ಒಂದು ಇಲ್ಲಿಯ ಪ್ರಾಬ್ಲಮ್ ಉಂಟು ಒಂದು ಫೈನ್ ಪಾಡ್ಯರು ನಿಕ್ಲೇಗ್ ಗೋವಾದ ಫುಲ್ ಫಾರ್ಮ್ ಗೊತ್ತುಂಟಾ ಗೋಪಂಡ ಅಲ್ಲ ಮೊಕ್ಲೇ ನಾನು ಪುಣ್ಯ ನಿಕ್ಲೇ ಕುಂತಲೇ ₹300 ₹500 ಸೇಲ್ ಮಾಡ್ಕೊಡ್ತಿಲ್ಲ ಗೋವಾದ ಸೇಲ್ ಮಾಡಿ ನಿಕ್ಲೇಗ್ ಗುಡ್ ಮಾರ್ನಿಂಗ್ ಎಂಗ್ಲಿದ್ದ ರೆಡಿ ಆಯ್ತು ಹೋಂದಿಲ್ಲ ಒಂಚಿ ಓಪನ್ ಉಂತಾಯ್ತವೆ ನಿಕ್ಲೆ ಬಸ್ ಮುಲ್ಪೆತ್ತ ಎಂಗ್ಲಿತ್ತ ಇದಟ್ನ ಹತ್ರ ಎಲ್ಲ ರೂಮದಲ್ಲಿ ಪಡೆದು ಕಾರ್ ಪಾರ್ಕಿಂಗ್ ಬಂದ ಒಂಜಿ ಕಡೆಗೆ ಆ ಪಾರ್ಕಿಂಗ್ ದಡೆ ಹೋದ ಅಲ್ಪ ಕಾರ್ ತಂದು ಅದು ಬೊಕ್ಕ ಪೋಪ್ನ ಪ್ಲೇಸಸ್ ಏನು ಪನ್ಪ ತೋಂದಿ ಪ್ಲೇ ಸಬ್ಸ್ಕ್ರೈಬ್ ಮನ್ಪಂದಿ ನಾಕಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನೆಲ್ಲ ವೀಡಿಯೋಸ್ ಮನ್ಪುಗ ಸಪೋರ್ಟ್ ಮನ್ಪ್ಲೆ ನಂದಿತ್ತುಂಡು ಕ್ರೌನ್ ಕುಡ್ಲದ ಬಸ್ ಕುಡ್ಲದಾಕಲು ತಿಕ್ಕ್ಯಾರ ಆ್ಯಂಡ್ ಒಂದು ಇಲ್ಲಿಯ ಪ್ರಾಬ್ಲಮ್ ಉಂಟು ಒಂದು ಫೈನ್ ಪಾಡ್ಯರು ಪಾರ್ಕಿಂಗ್ ಹಿಡ್ದಪ್ಪು ನಗನೆ ಸೀಟ್ ಬೆಲ್ಟ್ ಪಾಡಂದಿನಕ್ಕೆ ಒಂದು ಫೈನ್ ಪಾಡ್ಯಾರ ಒಂದು ಸರ ಕಾಂಡ ನಿಂಚಾಡತ ನೈಟು ಪೋಪನ ಬುಡ್ಚಿ ಬಂದು ಗೋವಾದ ಆಟೋಡು ಬತ್ತ ತುಲೆ ಫುಲ್ ಬಂದು ಆಟೋ ಗೋವಾದ ಒಂದು ರೆಸ್ಟೋರೆಂಟ್ ಬತ್ತ ಮಧ್ಯಾಹ್ನದ ಫುಡ್ಡಿಗೂ ಸೊ ಓಡೆಲ್ಲ ತಿರ್ಗರೆ ಪೋತಿದ್ದೀನಿ ಅಂತ ಫಸ್ಟ್ ಟೈಮ್ ಅನ್ಪುಗ ಬಂದು ನನ್ನ ಬಯ್ಯನಾಗ ಪೋಯಿ ಬಂದು ಅನ್ಸ ಒಂದೊಂದು ತುಲೆಗೆ ಆ್ಯಂಡ್ ಗ್ಲಾಸ್ ಪಂಡ ಮಸ್ತ್ ಇಷ್ಟ ಇಂಕು ಕೋಡನಿ ಗ್ಲಾಸ್ ತೆತ್ತೊಂಡ ಇತ್ತೊಂದು ಗ್ಲಾಸ್ ತೆತ್ತೊಂಡ ಅವನತ್ತಾರೆ ಪೋಲ್ ಬರೋದು ಬಲ್ಲ ಪೋಲ್ ಬರ ಫುಲ್ಲು ಸ್ಕ್ಯಾಮ್ ಅವು ಒಂದೊಂದು ಪೂರ ಇಪ್ಕೊಂಡು ಮಾತಾಡಗ್ಲ ಪನ್ಪು ನಾನು ಸೀಟ್ ಬೆಲ್ಟ್ ಪಾಡಂದಿನಕ್ಕೆ ಒಂದು ಸರ ಅವಲಕ್ಲೆ ಕ್ಯಾಶ್ ಹೊರಡು ಹಾಕೊಂಡು ಪೊಲೀಸ್ ಪೂರ ಇಪ್ಪೇರು ಆಯನೆ ಬಲ ಪೊಲೀಸ್ ಪೂರ ಇಪ್ಪೇರಿಂದ ಮುಂದೊಂದು ಟೈಗರ್ ತುಲೆ ಟೈಗರ್ ನಾಯಿಗೆ ಕಪ್ಪು ಪೈಂಟ್ ಹಾಕಿದ್ದೀನಿ ಒಂದು ಪಾರ್ಕಿಂಗ್ ಸೈಡ್ ಒಂದಿದೆ ಈ ಸರ್ಕಲ್ ಆತ ಆಮೇಡ್ದು ಎಂಗ್ಲು ಬರ್ಪ ಆಮೇಡ್ದು ಇಂಚೆ ಬತ್ತದು ಮುಲ್ತುರ್ದು ಎಂಗ್ಲ ರೂಮ್ ಈ ಮೆಟ್ಟು ಮುಲ್ಪ ಇಂಚೆನೆ ಪೋಂಡ ಕೊಲಂಗೋಟ್ ಬೀಚ್ ಆ ಬೀಚ್ ಮಾತ್ರ ಸಕ್ಕದುಂಡು ಮಾತ್ರ ಸ್ಕ್ಯಾಮ್ ಅಂಚನೆ ಇಪ್ಪುಂಡು ಜಾಗ್ರತೆ ಅನ್ಬಿಟ್ಟು ಈ ಲೈನ್ ಫುಲ್ ಅಂಚನೆ ಸ್ಕ್ಯಾಮ್ ಪೂರ ಇಪ್ಪುಂಡು ಎಂಚ ಬಂಡ ಡ್ರಿಂಕ್ ಆ್ಯಂಡ್ ಡ್ರೈವ್ ಪತ್ತೇರು ಆ್ಯಂಡ್ ರೆಂಟ್ಗೆ ಸ್ಕೂಟಿ ತೊಂದಲ್ಲ ಎದುರ್ದಾಗಿ ಹೆಲ್ಮೆಟ್ ಇದ್ದಿನ ಮಿನಿ ಅಲ್ಪ ಅವು ಪತ್ತೇರು ಫೈನ್ ಎಡ್ಡೆ ಬಾಡೋರು ಮಾತ್ರ ಕೈಸಲಾಗ್ತಾಯಿತ್ತು ಯಾವ ವೈಕ್ ಪಂಡ ಪೇತೆ ಗಾಡಿ ಮಾತ್ರ ಬಾಡಿಗೆ ಗಾಡಿಗೆ MH ಗಾಡಿ ಕೆ ಗಾಡಿ ಮಾತ್ರ ಅವೇ ಬಿಡ್ತು ನಿಕ್ಲ ಅಲ್ಲಿ ಗೋವಾದ ಗಾಡಿ ವೈಟ್ ಬೋರ್ಡ್ ಗಾಡಿ ಫೈನ್ ಹೆಚ್ಚಿ ತಾಳೆಚ್ಚಿ ಬಾಡಿಗೆ ಮಾತ್ರ ಒಟ್ಟಾರೆ ನಿಕ್ಲಿ ಎಂಗ್ಲಿತ್ತ ಅವೇ ಕೋಡದ ಬೀಚಿಗೆ ಪೋಂದಿಲ್ಲ ಕೊಲಂಗೋಟ್ ಬೀಚ್ ಚಂಡಿ ಒಂದು ಮುಲ್ಪಡ್ದ ಮಕ್ಕಳ ಬೋಟಿಂಗ್ ಇಪ್ಪುಂಡು ಮುಲ್ತುರ್ದು ಅಂಚಿ ಪೋದು ಆಡಿ ಅಲ್ಪಡ್ದ ಬಕ್ಕ ಪ್ಯಾರಾಚೂಟುಡು ರಾಪವೇರು ನಮ್ಮನು
ನಿಕ್ಲೇಗ್ ಗೋವಾದ ಫುಲ್ ಫಾರ್ಮ್ ಗೊತ್ತುಂಟಾ? ಗೋಪಂಡ ಪೋಲೆ ಗೋಪಂಡ ಒರಿಜಲ್ ಗೋವರ್ದು ಪೋಲೆ ಒರಿಜಲ್ ಮಗರ್ಜಿ ಅವು ಫುಲ್ ಒಂದು ಉಂದಾಪುಂಡು ಫುಡ್ ಮೆನು ಕಿದಾರೆ ಎಸ್ ಒಂದು ನಿಕ್ಲು ಕೋಡೆ ತೂವಿನಂಚಿತ್ತಿನ ಸ್ಟೇಜ್ ಮೂಲೆ ಡ್ಯಾನ್ಸ್ ಸ್ವಲ್ಪನೇ ಡ್ಯಾನ್ಸ್ ಅಂತ ನಾನು ಇತ್ತು ಫುಲ್ ಖಾಲಿ ಮಂತೊಂದುಲ್ಲೇರು ಇತ್ತನೇ ಟಪ್ಪ ಫುಲ್ಲದು ಪೂರ ಪರಿಯರೆ ಬರೆತ್ತುಂಡು 6 ಗಂಟೆ ಸ್ಟಾರ್ಟಿಗೆ 6 ಗಂಟೆ ಹಿಡ್ದು 6 ಹಿಡ್ದು 10 ಗಂಟೆ ಮುಟ್ಟ बाला पॉप में दादा के ना माल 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 ಒಂದಿಲ್ಲ ಒಂದು ಚಿನ್ನದೆಲ್ಲ ಪರ್ಚೇಸ್ ಇಜ್ಜಿ ಅಂತ ಡ್ರೆಸ್ ಅಂತ ತೆತ್ತೊಂಡ ಇಂಕ್ಲು ಪೂರ ಬಕ್ಕ ಒಂದೊಂಜಿ ಕೆಬಿತ್ತ ಒಂದು ಸಟ್ಟು ಚೊರ ಮಂತದು ಏತ್ತು ಈತಾಗ 300 ಪನ್ನೈನು 250 ರಡ್ ಬಾಕ್ಸ್ ತೆತ್ತೊಂಡ 250 ರಡ್ ತೆತ್ತೊಂಡ ಇಂಚಿತ್ತಿನ ಬಾಕ್ಸ್ ಬಕ್ ಒಂದು ಎನ್ನ ಮೆಗ್ದಿಗ್ ಬಕ್ಕ ಫ್ಯಾಮಿಲಿ ಹಿಡಿತಿನಕ್ಕೆ ಬರ ಕೊರ್ಪುಂಡು ಆ್ಯಂಡ್ ಮುಲ್ಪ ನಮ್ಮ ಪೊರ್ಲದ ಜವಾನ್ಯೆ ಗಡ್ಡದ ಜವಾನ್ಯೆ ಆಯೆ ಗಡ್ಡಗ್ ದಾದನ ಪಾಡೇರಿಗೆ ಅಂಚ ಎಂಬೆಗ್ ಗಡ್ಡಗ್ ಬುಡ್ಪವನು दोलिया ए आई गेत करनी लेज़र गेत करनी 250 में आपका कितना 200 200 हाँ वही लिया कल यस यस उंदिता नहीं उंदेनु नहीं ले उतना है क्या और ऐसे लास्ट का एंड का इधर और इसमें हाँ, कर लिए अभी इतना ही बस क्या है और बनाओ हाँ रूम में पता बन 200 में 2 दे दिया 250 में 2 इधर में बीच में आला इर्नुदिगे 250 में 2 दे दिया इधर रूम में 250 में अंचत्तु 250 ऐसे अंच पन्नी बोला पन्ने अम्मा। 200 में एक देगा 250 ಫಸ್ಟ್ ನಿಂಬೆ ನೀತು ದೆತ್ತೋ ನೆರದಕ್ಕೆ ಕಿತ್ತು ದೆತ್ತೋ ಯಾಕೆ ಬಿಲ್ಡಪ್ ಕಂಡು ಹಾಕಿ ಬರೋ ಪಾರಾಡೋದು ಅಲ್ಲ ಮುಕ್ಲೆ ನಾನು ಪುಣ್ಯ ಎದಕ್ಕೆ എനിക്ക് പൊടിക്കാട് മാറ അഞ്ചിത് ഇഞ്ചിത് നഗ ಎಲ್ಲ ನೋಡಿ ಸಂಗೋಡು ಜಾತ್ರೆ ಉಂಟಕ್ಕ ಐದು ಹೊಸ ಸಂಗೋಡು ಜಪ್ಪ ಒಂದಿಲ್ಲ ಇತ್ತು ರೆಡಿ ಒಂದಿತ್ತು ಸಂಗೋಡು ಎಷ್ಟು ಜಾತ್ರೆ ಇತ್ತು ಗಮ್ಮ ಕಲ್ಸಕ್ಕೆ ಹೊಸ ಸಂಗೋಡು ಏತಕ್ಕೆ ಏತೆ ಕುಂತಲೇ 300 ರೂಪಾಯಿ ಇದೊಂದದ 500 ರೂಪಾಯಿ ಸೇಲ್ ಮಾಡ್ಕೊಡ್ತಿಲ್ಲ ಗೋ ಒಂದು ಸೇಲ್ ಮಾಡಿ ನಾನೇ ಬರಬೇಕು ಇರ್ಲಿಕ್ಕೆ मारी आई मारी दादा दादा बंडा
ಕಮ್ಮಿ ಬರ್ತಾರೆ ಬರ್ಪಾರ ಬೋರ್ಡ್ ಹಾಕಿ ಸಾರಿ ನಿಕ್ಲೆಂಚಿನ ನಿಕ್ಲೆಂಚಿನ ಆಲೆಂಜವನ್ನಿ ಅವು ಬೋರ್ಡಕ್ಕೆ ಅನ್ನಲ್ಲ ಯಾವುದು ಬೋರ್ಡಕ್ಕೆ ಅಂತ Yes. This is a fashion of Dadan Punya. ಗೋವಾ ಕಲ್ಚರ್ Goa culture. ಮೇಕೈದು ಏನು ಮೇಡಮ್ ಇಬ್ಬು ಇದಕ್ಕೆ ರೇಡಿಯಂ ದೋದೆತ್ತೆ పోతుందియా ಆ ವಂಚನೆ ಅಂಚನ కట్ట అండ ಕೊಡ್ತೇವೆ ಒಂದು ಕೊಡ್ತೀರಾ ಎರಡು ಕೊಡ್ತೇವೆ ಒಂದು ಕೊಡ್ತೀರಾ ಮೂರು ಕೊಡ್ತೀವಿ ಮೇಡಮ್ ಲಾಸ್ಟ್ ಮೂರು ಸೇಲ್ ಮಾಡಿ ನೀವು ಇದು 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 ಮರಲ ನೂತ ಕೊಡ್ತೇನೆ ಕ್ಯಾನ್ ಎರಡು ಕೊಡಿ ಒಂದು ಕೊಡಿ ಮೇಡಮ್ ಇದು ಮೂರು ಕೊಡ್ತೀನಿ ಇಷ್ಟು ನಾಲ್ಕು ಕೊಟ್ರೆ ಒಂದಾ ಬೇಡ ಓ ಲಾಸ್ ಹೋಗ್ತಾ ಬಹುತ್ ಲಾಸ್ ಹೋಗ್ತಾ है हाँ ಅವ್ರು ಊರಿಗೆ ತಗೊಂಡು ಹೋಗಾಕತ್ತ ನಿನ್ನ ಪ್ರಕಾರ ಮಂಗಲ್ಯಂ ತಂತು ನಾನೇನ ಇವನೇನು ಭೋಜ ಚೇಚನ ಮಾರ್ಕೆಟ್ ದೂಲ ಬರ್ತಂಗಿಲ್ಲ ನಮ್ಮ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಮೀನು ಮಾರಲಾಕ ಮುಲ್ಪ ಫುಲ್ಲು ಐಟಮ್ ಪೂರ ಪೊನ್ನುಲ್ನ ಪೂರ ಅವರ ಬೊಟ್ಟಿಗೆ ಐಡಿ ಐನ್ ಬೊಟ್ಟಿಗೆ ಆಯ್ತು ಹಾಕಿ ಶೂತೆ ಬ್ರೋ ಪೈಂಟಾ ಒಂದು ಪೈಂಟ್ ಮುಲ್ಪ ಬತ್ತನ ಗೊತ್ತದ ಮಾಡ ಟೈಮ್ ತಿಕ್ಕುಜಿ ನಿಕ್ಲಾಗಿ ಎಂಗ್ಲ ಇಂಚನೆ ಎನ್ನೋ ಅಂತ ಈ ಒಂದು ಸೈಡ್ ಈತ ಟೈಮ್ ಆತ ಟೈಮ್ ಪೂರ ಎನ್ನೋ ಅಂತ ಬಟ್ ಆಯ್ತು ಎಲ್ಲ ಕಾಂಡ ನಾನು ಪಿದಾಡ್ನು ಎಂಗ್ಲು ಪಿದಾಡ್ದಿನಿ ಶನಿವಾರ ನೈಟ್ ಪಿದಾಡ್ದು ಸಂಡೇ ಇಡೆ ಬರ್ತದೆ ಮುಲ್ಪ ಸ್ಟೇ ಅದು ಮಂಡೇ ಇನಿ ಎಲ್ಲ ಟ್ಯೂಸ್ಡೇ ಬರ್ತದೆ ಮುಲ್ತದ್ದು ಪಿದಾಡ್ನು ಆ ಪ್ಲ್ಯಾನಿಂಗ್ ಇಡಲ್ಲ ಜಾಸ್ತಿ ಎಂಗ್ಲೆ ತಿರ್ಗಾರ ಆಗಿದೆ ಬಂಡ ಆಪು ಇನ್ನೇ ಕಲ್ಲಂಗೋಡು ಬೀಚಡ್ ಅಲ್ಪನೆ ಪೂರ ತಿರ್ಗಿನಿ ಆ ಡ್ಯಾನ್ಸ್ ಕ್ಲಬ್ ಪೋಕ ಬಂದಿತ್ತು ಬಟ್ ಅವು ಎಂಜಾಂಡ್ ಬಂಡ ಅಕ್ಲಲ್ಲಿ ಟಿಕೆಟ್ ಬಂದಿಪ್ಪುಂಡು ಈತ್ ಬಂದು ಎಂಕ್ಲೆ ಎನ್ನಿದಿತ್ತ ಬಟ್ ಆಯ್ಜವ ಎಂಕ್ಲೆಗೆ The next day. ಒಂದು ಮೂಜಿನ ದಿನ ಇನ್ನು ಪಿದಾಡೋನು ಬಂದು ಪ್ಲ್ಯಾನ್
ಮಕ್ಕಳು ಒಂದು ಬ್ಯಾಗ್ ತಂದು ಬರ್ತಾರೆ ಚೊರ ಮಲ್ತು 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 ಏದು ಬನ್ನಿ ಫಸ್ಟಿಗೆ 2,000ನ ಮಕ್ಕಳು ಪೂರ 800 ರೂಪಾಯಿ ಫೈನಲ್ ಬಂತದ್ದು 800 ಇಂಚಿ ತಿನ್ನ ಬ್ಯಾಗ್ 800 ಹಾಕಿದ್ದೆ ತೊಂದು ಇಂಚು ಅಂಚು ತಿಂದದ್ದು ಎಂಚಿನದು ಉಲ ಉಂಡ ತುಲದಲ್ಲ ಮಕ್ಕಳು ಅವಿಂಜೆ ಏತನಕ್ಕೆ ಒಂಜಕ್ಕೆ ನಿಕ್ ಮರಳು ಸಹ ಎಂಗ್ಲಿತ್ತ ಮುಲ್ಪಡ್ದು ಚಕ್ಕೌಟ ಒಂದಲ್ಲ ಎಸ್ ಎಂಗ್ಲಿತ್ತ ಸ್ಟೇಷನ್ ಬರ್ತ ಮುಲ್ಪ ಬರ್ತದ ಮುಲ್ಪ ಟಿಕೆಟ್ ಮೇಯ್ನು ಎಂಬಿ ಮುಲ್ಪೆತ್ತ ಟಿಕೆಟ್ ಬಂತದ್ದು ಏದಂಡೆ ಟ್ರೈನ್ ಅಂತೂ ಓಡು ರಡ್ಡು ಉಡುಪಿ ಮೂಜಿ ಮುಲ್ಕಿದ ದೆತ್ತ ಟಿಕೆಟ್ ಮುಲ್ಪಡ್ದು 2 ಗಂಟೆ ಟ್ರೈನ್ ಅಡೆ ಗಾಡಿದಾರ್ಲ ಬತ್ತರು ಕಾರ್ದಾರ ಅರೆ ಕಾರ್ ಕೊಡ್ದು ಮುಲ್ಪಡ್ದು ಟಿಕೆಟ್ ಬುಕ್ ಬಂತದ್ದು ನೆನಪಿದಡು ಟ್ರೈನ್ ಬತ್ತುಂಡು ಬೇರೆ ನಟ್ಟೊಂದಿಲ್ಲ ಗೋವಾ ಬತ್ತು ನಾನು ನಟ್ಟೊಂದು ಬಿಡ್ತು ವಿಜಯ್ ఉందిలా మళ్ళీ ఇల్లే తిన టొమాటో తినకనమ్మా అయితే పోయారు గోదా పోలీసులు ఆండ్రాయిడ్ ఎവിടെ ఐఫోన్ ಅಣ್ಣ ಜಪರಂಡ 10 ರೂಪಾಯಿ ಏ ಬಾರ ಬಾರ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಬಟನ್ ಕೈಯ ಮಂತ್ಲೆ ಮೇನ್ ನಮ್ಮದು ಗೋವಾ ಪೋಚ್ ಪನ್ನ ಮೇರೆ ವಿಡಿಯೋ ಗೋ ಮಂತಾನ ಮೇರೆ ವಿಡಿಯೋ ತೋನಿ ಗೋವಾ ಪೋಚ್ ಅನ್ನ ಇಕ್ಲ ಬೇನೆ ಏರೆ ಪನ್ನ ಇಲ್ಲೇ ಗೊತ್ತಿಸಿ ಬುಲೆಟ್ ಬೇನೆ ಇಕ್ಲ ಬುಲೆಟ್ ಎಂದು ಬಿಲೆಟ್ ಮಾತ್ರ ತಿನ್ಕಂತ ಗೋವಾ ಬಂದ ಎಸ್ ಬೈ ಬ್ರೋ ಓಕೆ ಎಲ್ಲ ಬಲ ಎಲ್ಲ ಬರ್ಪೆ ಸಿದ್ಧಗಟ್ಟೆಗೆ ಬಾಯ್ ಮುಲ್ಕಿ ಬತ್ತಂಡು ಮುಲ್ಕಿಡ್ ಜತ್ತದ ಮುಲ್ಕಿಡ್ ತಪ್ಪಿದಾಡು ಮುಲ್ಕಿಡ್ ಜತ್ತದಿತ್ತ ಮೂಡ್ಬಿದ್ರೆ ಬತ್ತ ಮುಲ್ಪಡ್ದವಕ್ಕೆ ಕಸಿನ್ಸ್ ನಕ್ಲು ಬರ್ಪೇರೆ ಮೆಗ್ಗೆ ಗಾಡಿ ಇಲ್ಲೇ ತಂದು ಪೋರೆ ಸಿದ್ಧಗಟ್ಟೆಗೆ ಓಕೆ ನಾ ವೀಡಿಯೋಸ್ ಇಷ್ಟ ಆದಿತ್ತಂಡ ಮಿನಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇಡೆ ಮುಗ್ಗಿಂಡು ಗೋವಾದ ವ್ಲಾಗ್ ಮಿಸ್ಟೇಕ್ ಇತ್ತು ಮಿನಿ ನನ್ನ ಓಡಾತೆ ಫಸ್ಟ್ ವ್ಲಾಗ್ ಆತ ನಾನು ಎಡ್ಡೆ ಮಿನಿ ವಿಡಿಯೋ ಮನ್ಪುಗ ಸಪೋರ್ಟಿಗೆ ಪಾಡ ಬಾಯ್